ತುಳುಚಿತ್ರ ಶತೋತ್ಸವ ವಿಶೇಷ ಕಾರ್ಯಕ್ರಮಕ್ಕೆ ಮತ್ತೆ ಸ್ವಾಗತ. ನಮ್ಮ ಪಾತ್ರೊಂದು ಲಾಂಛನೆ ಮೂಜಿ ಗಣ್ಯ ವ್ಯಕ್ತಿ ನಕಲು ಎಂಕಲೊಟ್ಟಿಗೆ ಉಳ್ಳೇರು ಎಲ್ಲಂಜಿದ ಕಾರ್ಯಕ್ರಮ ಎಲ್ಲತ್ತೆಲ್ಲಂಜ ಐತಾರ ನೆಹರು ಮಾಯದ ನಡ ಬಾರಿ ಪೊರ್ಲು ಗೌಜಿ ಗಮ್ಮತ್ರ ನಡಪರ ಉಂಡು ಕೋಸ್ಲು ಕಲಾವಿದರ ಮತ್ತು ತಂತ್ರಜ್ಞಾನ ಒಕ್ಕೂಟ ಎಸಿ ಪೋಸ್ಟರ್ ತುದುಪ್ಪಾರ್ ನಿಕಲು ರೋಡ್ ಪೋನಾಗ. ಸೊ ಈ ಕಾರ್ಯಕ್ರಮದ ಬಗ್ಗೆ ಎಂಕಲು ಪಾತ್ರೊಂದುಲ್ಲ. ಸೊ ಅಂಚನೆ ಮೋಹನ್ ದಾಸ್ ರೈ ಉಳ್ಳೇರು ಸೊರಡ ಪನ್ನು ಪನ್ಪುನಾಗ ಕಾನೂನು ಸಲಹೆಗಾರರ ಅದುಲ್ಲಾರು ಒಂಜಿ ಕಾರ್ಯಕ್ರಮ ಮನ್ಪುನ ಪನ್ನಾಗ ಮಸ್ತ್ ಚಾಲೆಂಜಸ್ ಉಂಡು. ಅವಳು ನಮ್ಮ ಕುಡ್ಲಡ್ ಕಾರ್ಯಕ್ರಮ ಮನ್ಪುನಾಗ ಮಸ್ತ್ ಜನಸಂಖ್ಯೆ ಉಂಡು, ಬಾರಿ ಸಮಸ್ಯೆ ಆಪುಂಡು. ಈ ರೇಂಚ ನಿಕ್ ಪ್ರಿಪರೇಷನ್ ತೊಂದರಂದ್ ಬಾರಿ ಮಲ್ಲ ಈತ್ ಫಿಲ್ಮ್ ಆಕ್ಟರ್ಸ್ ಬರ್ಪೇರು. ನಾಟ್ ಓನ್ಲಿ ತುಳುನಾಡು, ಕೋಸ್ಟಲ್ ವುಡ್, ಸ್ಯಾಂಡಲ್ವುಡ್ ಮಸ್ತ್ ಜನ ಫಿಲ್ಮ್ ಆಕ್ಟರ್ಸ್ ಪುರ ಬರೋದಿಲ್ಲ ದಾದ ಬಂದ್ಪಾರು. ಎಂಕ್ಲೆ ಕಲಾವಿದರಿಗೆ ಮಾತಿರ್ಲ ಬೋರ್ಡು ಓಕೆ ಮಾತಿರ್ಲ ಎಡ್ಡೆಪ್ಪುದೊಂದು ಅವು ಅಕ್ಲು ಮಾತಿರ್ಲ ಈ ಕೋಸ್ಟ ಹುಡ್ದ ಕಲಾವಿದರು ಈ ಮೆಂಬರ್ ನಕ್ಲು ಐಟ್ ಏಕ್ದಮ್ ಜೋಶ್ ಹಿಡಿ ಕೆಲಸ ಮಾಡೋದಿಲ್ಲ. ಸೊ ಕಾನೂನದ ಪ್ರಶ್ನೆ ಬರ್ಪುಜಿಂದ ಕಾನೂನದ ದಾರ ಪ್ರಶ್ನೆ ಬರ್ಪುಜಿ ದಯಮಾಡಿ ಮಾತ್ರ ಒಟ್ಟಿಗೆ ಎತ್ತಿನದ ಅದು ಅವ್ ಕಾನೂನದ ವಿಚಾರ ಯಾರೊಂದು ಆಕ್ಟರ್ ಅದು ಯಾನೊಂದು ಫಿಲ್ಮ್ ಆಕ್ಟರ್ ಮಂತ್ರ ಅದು ಯಾನ್ ಕಾನೂನದ ಬಗ್ಗೆ ಪಾತ್ರದ ವಿಚಾರದ ಅಲ್ಲಜ್ಜಿ ಮೊದಲು ಎಂಕ್ಲೆಗೆ ಈ ತುಳು ಫಿಲಮ್ ಅಕ್ಲೆಗೆ ಏರು ಸನ್ಮಾನ ಮಂತದ ಅಕ್ಲೆಗೆ ತೀರ್ನಾಥ್ ಮಾನದಿಗೆ ಬಂತ ಕಾರ್ಯಕ್ರಮ ಜನಕ್ಲೇನ ಒಂಜಿ ಎಡ್ಡೆ ವಿಶ್ವಾಸ ನಾವು ತುಳು ಫಿಲಂ ನನ್ನ ಎಡ್ಡೆ ಬರೋಡು ಇತ್ತೆ ನಮ್ಮ ಕೋಸ್ಟ್ ಔಟ್ ಬಂಡಿ ಕೂಡಲೇ ಕಾಸರಗೋಡು ಉಡುಪಿ ಕುಡ್ಲ ಬಂದ ಅವು ಲಿಮಿಟ್ ದಾಂಟದು ಇದು ಬಾಂಬೆ ಕಲಾವಿದರು ಗುಜರಾತ್ ಆಲ್ ಓವರ್ ಇಂಡಿಯಾ ಪ್ಲಸ್ ಫಾರಿನ್ ಹೋಗುದು. ಈ ಕಲಾವಿದರಿಗೆ ಒಂದು ಅವಕಾಶ ಸಿಕ್ಕಂದಾಂಡ ಸೊ ನಮ್ಮ ಈ ಕಾರ್ಯಕ್ರಮ ಶೋಕ್ ನಡಪಣ ಮಾಡುತ್ತೆ ಕಾನೂನು ವಿಚಾರದ ಆಲಜ್ಜಿ ನೆಕ್ ಬೋರ್ಡ್ ಪೊಲೀಸ್ ಡಿಪಾರ್ಟ್ಮೆಂಟ್ ಇಂಕೊ ಪಾತಿರ್ದು ಕಾರ್ಪೊರೇಷನ್ ಸಪೋರ್ಟ್ ಮಾಡ್ಕೊ ಬಂತಾರೆ ಅಂಜೆ ಮುಲ್ಪದ ಲೋಕಲ್ಸ್ ಸಂಘ ಸಂಸ್ಥೆನ ಇಂಕಲು ಕಾರ್ಪೊರೇಟ್ ಮಕ್ಕೇನೊಂದಿಲ್ಲ ಬತ್ತು ಶೋಕ್ ನಮ್ಮ ನಿಕ್ಲ ಕಾರ್ಯಕ್ರಮ ನಮ್ಮ ಕಾರ್ಯಕ್ರಮ ಮಾತ್ರ ಒಟ್ಟಿಗೆ ಸೇರಿದ ಮಾಡಿದ್ರೆ ತುಳುವೇರಿನ ಕಾರ್ಯಕ್ರಮ ನಿಜವಾದ್ಲ ಐಟ್ಲ ಒಂಜಿ ಮಸ್ತ್ ಜನ ಕೇಳೊಂದುಲ್ಲೇರು ಕ್ಯಾಟ್ಕ ಬಂದ್ಬಿಟ್ಟು ಬಾರಿ ಪುರ್ಲದ ಒಂಜಿ ಕಾರ್ಯಕ್ರಮ ಅಂತಂದ್ರೆ ಮಸ್ತ್ ಜನ ಕನ್ನಡ ಫಿಲ್ಮ್ ಇಂಡಸ್ಟ್ರಿದ ಹೀರೋ ಹೀರೋಯಿನ್ಸ್ ಬರ್ಪೇರ್ ಬಂದು ಅಂಜನೆ ಯಶ್ ಉಳ್ಳೇರು ಅಂಜನೆ KGF ಫಿಲ್ಮ್ ದ ಗರುಡ ಬಂದ್ಪಂಜ ಕ್ಯಾರೆಕ್ಟರ್ ಅದು ಪುಡು ಲೂಸ್ ಮಾದ ಅದು ಪುಡು ರಚಿತ ರಾಮ್ ಅದು ಪುಡು ಇಂಚ ಮಸ್ತ್ ಜನ ಹೀರೋ ಹೀರೋಯಿನ್ಸ್ ನಕಲು ಬರೋದಿಲ್ಲೇರು ದಾದ ಬಂದ್ಪಾರ ಪಮ್ಮಿ ಕೊಡಿಯಲ್ ಬೆಲ್ ಏರ್ಪುರ ಬರೋದಿಲ್ಲೇರು ಎಲ್ಲಂಜಿ ಕಾರ್ಯಕ್ರಮ ಇತ್ತಿನಗಳು ಸಾಧಾರಣ ಪೂರ ಇರಲ್ಲ ಟಿಕೆಟ್ ಪೂರ ಕನ್ಫರ್ಮ್ ಆತನು ಬರ್ಪೇರು ಬಂಪಿನ ವಿಶ್ವಾಸ ಬರ್ಪೇರು ಟಿಕೆಟ್ ಆತನ ರೂಮ್ ಆತನಕ್ಲೆ ಮಾತ ಬರೋದಿಲ್ಲೇರು. ಓಕೆ ಒಂಜಿ ಇಂಟೆನ್ಷನ್ ನಮ್ಮ ತುಳು ಇಂಡಸ್ಟ್ರಿ ಕಾರ್ಯಕ್ರಮ ಅಂತಂದ್ರೆ ಕನ್ನಡದ ಕುಲ್ಲೆತ್ತೊಂದು ಬರೋದಿಲ್ಲರು ಅವಳ ಕುಮಾರಸ್ವಾಮಿ ಬರೋದಿಲ್ಲ ನಮ್ಮ ಸನ್ಮಾನ್ಯ ಮುಖ್ಯಮಂತ್ರಿ ದಾದ ಪನ್ಪರ ಈತ ಮಲ್ಲ ಒಂಜಿ ಗೌಜಿ ಗಮ್ಮದ ಕಾರ್ಯಕ್ರಮ ಮುಖ್ಯಮಂತ್ರಿ ನಮ್ಮಡೆಗೆ ಬರೋಡು ಈ ಒಂದು ಇಂಡಸ್ಟ್ರಿ ಗುರುತಿಸೋಡು ಬಂದಾಗ ಬಾರಿ ಎಲ್ಲೇ ವಿಷಯ ಆಯ್ತು ಬಾರಿ ಮಲ್ಲ ವಿಷಯ ದಾದ ಪನ್ಪರ ಎಂಗ್ಲೇಗೆ ಮುರಣಿ ಯೂಟಿಕಾದರ ಎಂಗ್ಲೇನು ಬೆಂಗಳೂರು ಲೆತ್ತೊಂದು ಬೋದಿತ್ತೀರು CM ನಾಡೆ ಲೆತ್ತೊಂದು ಬಂದಾಗ ನಮ್ಮ ಸಮಸ್ಯೆ ಪೂರ ಅರೆಗೆ ನಮ್ಮದು ಜಾಸ್ತಿ ಅರೆಗೆ ಗೊತ್ತು ಆರು ಒಂದು ಕಲಾವಿದ ಆರೋಗ್ಯ ತುಳುಟು ಈತ ಪಿಕ್ಚರ್ ಬರೋದು ನಿಕ್ಲು ದಯ ಎಂಕ್ಲ ನಡೆ ಬೈಜಾರು ಬಂದು ಕೇಂದ್ರಿ ನಿಕ್ಲ ಸಮಸ್ಯೆ ದಾಯ ಬಂತಿದ್ದಾರೆ ಎಂಕ್ಲೆ ಬರ್ರೆ ತಿಕ್ಕದಿಜಿ ಈ ಕಾರ್ಯಕ್ರಮಕ್ಕೆ ಈಗ ಬರೋಡು ಅಂತ ಖಂಡಿತವಾಗ್ಲೂ ಬರ್ಪೆ ಬಂತೀರಿ ಯೂಟಿಕಾದ ರೆಕಮೆಂಡ್ ಮಾಡ್ತೀರಿ 6 ಆರೇಲೆ ತುಂಬ ಬರ್ಪೆ ಬಂದು ಆಸ್ವಾದ ಐತೆ ಐತೆ ಯಾಕಡೊಂದು ಫೋನ್ ಬರ್ತಂಡು JDS ಜಿಲ್ಲಾ ಸ್ಟೇಟ್ ಅಧ್ಯಕ್ಷರಾಯಿನ ಯಶಸ್ವಿಶ್ವನಾಥ್ ಒಟ್ಟಿಗೆ ಬರೋದಿಲ್ಲ ನಾನು ಅರಿನಲ್ಲೇ ಬರೋದಿಲ್ಲ ಇತ್ತೆ ಫೋನ್ ಬರ್ತೇನೆ ಜಾಸ್ತಿ ತುಳು ಇಂಡಸ್ಟ್ರಿ ಕಷ್ಟ ನಷ್ಟ ಪ್ರೊಡ್ಯೂಸರ್ ಓಕೆ ಅದೇ ಎಸ್ ಕುಡಂಜಿ ಕಾಲರ್ ಉಳ್ಳೇರ. ಹಲೋ ಸರ್ ನಮಸ್ತೆ. ಹಲೋ ಸರ್ ನಮಸ್ತೆ. ನಮಸ್ತೆ ನಮಸ್ತೆ ಸರ್ ಇನ್ನ ಬುಧರ್ ಅರುಣ್ ಶೆಟ್ಟಿ ಕಡಂದಲೆ. ಓಕೆ ಅರುಣ್ ಶೆಟ್ಟಿ ಪಾತ್ರಲೆ ದಾದ ಪನ್ಪಾರ ಬಂದು ಕ್ಯಾಟ್ಕದ ಒಂಜಿ ಬಾರಿ ಮಲ್ಲ ಒಂಜಿ ಬೇಲೆಗೆ ಬಾರಿ ಅಡ್ಡೆ ಕಾರ್ಯಕ್ರಮ ಸರ್ ಎಂಕಲ್ನ ಪಮ್ಮೆನ್ನಿ ಬೊಕ್ಕ ಮೇರು ನಮ್ಮ ಮೋಹನ್ ದಾಸ್ ಅಲ್ದ ಬೊಕ್ಕ ಲಕ್ಷ್ಮೀ ಸೇರ್ಪುರ ಕಿಶೋರಣ್ಯಪುರ ಬಾರಿ ಅಡ್ಡೆ ಮರಣ ಇಂಚು ಮಸ್ತ್ ಬೇನೊಂದು ಬಾರಿ ಅಡ್ಡೆ ಕಾರ್ಯಕ್ರಮ ಮಲ್ತೊಂದುಲ್ಲೇರು ಮಸ್ತ್ ಖುಷಿ ಎಂಗಳಿಗೆ ಒಂಜಿ ತುಳುನಾಡು ಒಂಜಿ ಇಂಚಿನ ಒಂಜಿ ನೂದು ಫಿಲ್ಮ್ ಆದ ಒಂಜಿ ಇಂಚಿನ ಪರುಳದ ಕಾರ್ಯಕ್ರಮ ಆಪಿನೆಕ್. ಓಕೆ ದಾದ ಪನ್ಪರ ಸರ್ ಪನಗ ನಮ್ಮ ತುಳು ಇಂಡಸ್ಟ್ರಿ ಬೆಳೆಯೊಂದುಂಡು ಈ ಟೈಮ್ ಒಂಜಿ ಮುಕುಲ್ ಜವನೇರ್ ದುಂಬತ್ತದ ಒಂಜಿ ಬಾರಿ ಪುರದ ಕಾರ್ಯಕ್ರಮ ಅಂತಂದ್ರೆ ಅವೇತು ಜನ ಗೊತ್ತು ಜಿ ನಮ್ಮ ತುಳು ಇಂಡಸ್ಟ್ರಿ ನೂದು ಪಿಕ್ಚರ್ ಹಾತಂಡ್ ಬಂದು ಈ ಒಂಜಿ ಕಾರ್ಯಕ್ರಮ ಮಾತ್ರ ಗೊತ್ತಾವೊಂದುಂಡು ಅತೆ ಅಂದಂತ ಮಸ್ತ್ ಜನ ಗೊತ್ತು ಜೀತ ಒಂಜಿ ವಾರದ ಮಸ್ತ್ ಪ್ರಚಾರ ಒಂದುಂಡು ಯಾಕಂದ್ರೆ ಕನ್ನಡ ಇಂಡಸ್ಟ್ರಿ ಕೂಡ ಮಸ್ತ್ ಜನ ಬರೋದಿಲ್ಲ ಈ ಒಂಜಿ ಕಾರ್ಯಕ್ರಮಗೂ ಅಂಚಾದಿತ್ತೆ ಒಂಜಿ 2-3 ಜನ ಮಸ್ತ್ ಪ್ರಚಾರ ಹತ್ತಿಕೊಂಡುಂಡು ಅಂದ ಬಾರಿ ಪೊರುಳು ಮಟ್ಟದ ವೇದಿಕೆ ಎಲ್ಲ ಮತ್ತೆ ರೆಡಿ ಆಗ್ತದೆ ತುಯ್ಯಲ್ಪ. ಓಕೆ ಓಕೆ ಇರ್ಲ ಬೇಲೆ ಮತ್ತೊಂದುಲ್ಲ ರೆಂಟ್ ಇಂಕುಲ ಐಟ್ ಮೆಂಬರ್ ಸರ್ ಅಂಡ ಮಕನ ಪಮ್ಮೆನ್ನಿ ಬೊಕ್ಕ ಕೋಶಾಧಿಕಾರಿ ಏರ್ಪಲ್ಲೆ ಬುದರ್ಬಲ್ಲೆ ಅರುಣ್ ಶೆಟ್ಟಿ ಕಡಂದಲೆ ಬೇರೆ ಮತ್ತೊಂದು ಮರಡಿಂತೆ. ಓಕೆ ಸರ್ ಎಸ್ ಥ್ಯಾಂಕ್ ಯು ಸರ್. ಓಕೆ ಅರುಣ್ ಶೆಟ್ಟಿ ಕಡಂದಲ್ ಅತೆ ಕೋಶಾಧಿಕಾರಿ. ಓಕೆ ಹೆಚ್ಚಾಡ್ತೊಂದು ಬೇಲಪನಗೆ ಎಲ್ಲತ್ತೆಲ್ಲಂಜಿ ಈ ಕಾರ್ಯಕ್ರಮ ಬಾರಿ ಬಲ್ಲ ಮಟ್ಟದ ಸ್ಟಾರ್ ನಕಲು ಈ ಕಾರ್ಯಕ್ರಮ ಈತ ಯಶಸ್ವಿ ಎಂಗ್ಲ
ಇಡೀ ನಮ್ಮ ಕಾರ್ಯಾಧ್ಯಕ್ಷರ ಏನ ಅಶೋಕ್ ಆರ್ನ ಒಂಜಿ ಮುತುರಾಜಿಟ್ ಗೀತಾ ಎಲೆಕ್ಟ್ರಿಕಲ್ ಅಶೋಕ್ ಆರ್ನ ಒಂಜಿ ಮುತುರಾಜರು ಬೊಕ ಎಂಗ್ಲ ಗೌರವಾಧ್ಯಕ್ಷರು ಕಿಶೋರ್ ಡಿ ಶೆಟ್ಟಿ ಬೊಕ ಎಂಗ್ಲ ಈ ಕ್ಯಾರ್ಕರ್ ಸಾಧಾರಣ 280 ಜನ ಎಂಗ್ಲ ಆಕ್ಟಿವ್ ಮೆಂಬರ್ ಪೂರ ಸಹಕಾರದ ಈತ ಕಾರ್ಯಕ್ರಮ ಸರಿ ಮಲ್ಲ ಕಾರ್ಯಕ್ರಮ ಜೈತೀನಿ ಬೆಳೆಯುದುಂಟು ನಿಜವಲ್ಲ ನಮ್ಮ ತೂನಾಗ 280 ಜನ ಉಳ್ಳೇರು ನಮ್ಮ ತುಳು ಇಂಡಸ್ಟ್ರಿ ಪನ್ನಾಗ ಮೆಂಬರ್ ಆದುಲ್ಲ ಕ್ಯಾಟ್ ಕಡೆ ಬನ್ನ ಬಾರಿ ಒಂಜಿ ಖುಷಿತ ವಿಚಾರ ಸೊ ಅಂಚೆನೆ ಅಂಕೇನು ಪನ್ನಾಗ ಪಮ್ಮಿ ಕುಡಿಯಲ್ ಬೆಲು ಆಸ್ ಅ ಪರ್ಸನಲಿ ಕ್ವಶನ್ಸ್ ದೆನ್ ಜನರಲ್ ಆಲ್ಸೋ ಒಂಜಿ ಪಾತ್ರ ಉಂಡು ತುಳು ಇಂಡಸ್ಟ್ರಿ ಬೆಳೆಯುದುಂಡು ಬಾರಿ ಖುಷಿತ ವಿಷಯ ಎಡ್ಡ ಒಂದು ನಾಡ ಒಂಜಿ ವಾರಡ್ ಸರ್ಪಲ್ ನಕ್ಕನೆ ಒಂಜಿ ವಾರಡ್ ಒಂಜಿ ದಿನ ರಡ್ ಪಿಕ್ಚರ್ ಇತ್ತ ರಿಲೀಸ್ ಆಪುನಂಚಿನ ಕಾಂಪಿಟೇಷನ್ ಕೊರಪುನಂಚಿನ ಲೆವೆಲ್ಗೆ ಬೈದು ಒಂಜಿ ಖುಷಿ ಕಾಂಪಿಟೇಷನ್ ಕೊರೊಂದುಂಡು ಆಡಲ ಓಲಾ ಒಂದ್ ಕಡೆ ಬೇಜಾರ್ಲ ಒಂದುಂಡು ನಮ್ಮ ಒಂಜಿ ಎಲ್ಲಿಯ ಯೂನಿಟಿ ಉಪ್ಪುನಂಚಿನ ಒಂಜಿ ಕೋಸ್ಟಲ್ ವುಡ್ ಎಲ್ಲಿಯ ಮಾರ್ಕೆಟ್ ಉಂಡು ಅಡ ದಾಗಿ ಇಂಚಾನಾಗ ಒಂಜಿ ಪ್ರೊಡ್ಯೂಸರ್ ಕಷ್ಟನೇ ನಷ್ಟ ತಿಕ್ಕೊಂಡು ದಾದ ಪನ್ಪರ ಪಮ್ಮಿ ಕೊಡಿಯಲ್ ಅಧ್ಯಕ್ಷರಾದ ಅವು ದಾದನ ಒಂಜಿ ಟೈಮ್ ಆದು ಫೋನ್ ಹಂಚಿನ ನನ್ನ ಹಂಚಿನ ಖಂಡಿತವಾದ ಆಪುಚ್ಚಿ ಒಂಜೇ ಪಿಕ್ಚರ್ ಬತ್ತನ ಇಡ್ಡೆ ಏರ್ಲ ಕಲಾವಿದರೆಲ್ಲ ಅವಡು ಅಥವಾ ಪ್ರೊಡ್ಯೂಸರ್ ನಕ್ಲಾಡ ಒಂಜಿ ರಿಕ್ವೆಸ್ಟ್ ಒಂಜೇ ಪಿಕ್ಚರ್ ಏರ್ಲ ಅವಡು ಒಂಜೇ ಪಿಕ್ಚರ್ ವಾರಡ್ ಒಟ್ಟಿಗೆ ರೆಡ್ ಪಿಕ್ಚರ್ ಬತ್ತ ನಾವು ಸರಿಯಾಗಿ ನನ್ನ ಅಂಚಿನ ಬರ್ಪುಜಿ ನಮ್ಮ ಅಧ್ಯಕ್ಷರು ಬಂತೇರು ಪ್ರೊಡ್ಯೂಸರ್ ಸಂಘದ ಅಧ್ಯಕ್ಷರು ಕಲಾವಿದರ ಪುರ ಒಂಜಿ ಸೇರ್ದು ಮಲ್ಲ ಕಲಾವಿದರ ಪುರ ಒಟ್ಟು ಮಲ್ತದ ಅಂಚೆ ಬರ್ರೆ ಬಲ್ಲಿ ಒಂಜಿ ಬತ್ತನ ಇಡ್ಡೆ ಪ್ರೊಡ್ಯೂಸರ್ಗಳ ಪಾಡಿನ ಕಾಸು ರಿಟರ್ನ್ ತಿಕ್ಕೊಂಡು ಇಲ್ಲ ರೆಡ್ ಬತ್ತನ ಜನಕ್ಕೆ ಉಪ್ಪುನು ಎಲ್ಲ ನಮ್ಮ 13 ಟಾಕೀಸ್ ಉಪ್ಪುನು ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆ ಐಟೆ ಕಲೆಕ್ಷನ್ ಪುರ ಆವಡು ಅಂಡ್ ರೆಡ್ ಬತ್ತನ ಏನೊಂದು ಉಪ್ಪಿನಿ ಐಕ್ ಬಂತ ನನ್ನ ಬರ್ಪುಜಿ ಅಂಚಿನ ಸಮಸ್ಯೆ ಬರ್ಪುಜಿ ಓಕೆ ನಿಜವೇನ ಪಾತ್ರ ಒಂಜಿ ಬಾರಿ ಪುರಲ ಪಾತ್ರ ಪಡೆದ ಅಧ್ಯಕ್ಷರು ನನ್ನ ಅಂಚಿನ ಸಮಸ್ಯೆ ಪುರ ಬರ್ಪುಜಿ ಅಂಚ ಒಂದ್ ಲೆಕ್ಕ ಎಂಕುಲ್ ತೂಪ ಬಂದು ನಿಜವಾದ್ಲ ಅದೇ ಅವೇತೋ ಡೈರೆಕ್ಟರ್ ನಕ್ಲು ಪ್ರೊಡ್ಯೂಸರ್ ನಕ್ಲು ಹಿರೇನೆ ನಂಬುದಿರ್ದೆ ಅಪ್ಪ ಒಂಜಿ ಅಧ್ಯಕ್ಷರು ಪಂಡಿಬೇಕ ಆ ಸ್ಥಾನ ಒರಿಪೋಡು ಸೊ ಅಂಚಿನ ಒಂಜಿ ಕಷ್ಟ ಬಂದಾಗ ಅಕ್ಲಿನ ಒಂಜಿ ಸಾಲ್ವ್ ಮಾಡ್ಕೊಡೊಂದು ಸೊ ಪಂಡರ್ ಅಧ್ಯಕ್ಷರ ಅಂಚಿನ ಒಂಜಿ ಸಮಸ್ಯೆ ಆಪುಜಿ ಬಂದು ಸೊ ಅಂಚಿನ ಒಬ್ರು ಕಾಲರ್ ಇದ್ದಾರೆ ಮಾತಾಡ್ಬೇಕು ಹಲೋ ಸರ್ ನಮಸ್ತೆ ನಮಸ್ತೆ ಇಲ್ಲ ಮುದರ್ ಸತೀಶ್ ಬಂದು ಬೆಳ್ತಂಗಡಿದ್ದು ಸತೀಶ್ ಪಲ್ಲೆ ಸತೀಶ್ ಜಾತ ಪನ್ಪರ ನಮ್ಮ ಒಂಜಿ ಕ್ಯಾಟ್ ಕದಾಕಲ ಒಂಜಿ ಈತುಮಲ್ಲ ಪೊರ್ಲುದ ಒಂಜಿ ಕಾರ್ಯಕ್ರಮ 27 ತಾರೀಕು ನಡಪೆರಂಡು ನೆಹರು ಮೈದಾನ ದಾದ ಪನ್ಪರ್ ಸರ್ ಬಾರಿ ಖುಷಿ ಅವನೊಂದು ತುಳುಟ್ ಒಂಜಿ 100 ಪಿಕ್ಚರ್ ಅನ್ ಬಂದಾಗ ನಂಗೆ ಪೂರ ಖುಷಿ ಆತೆ ಒಂಜಿ ಕಾರ್ಯಕ್ರಮ ಉಂಡು ಗಂಚ ಇತ್ತ ಎಂಕ್ಲೆ ಪೂರ ಬರ್ಪುನಂದ ಐಕದ ಅದನ್ನ ಪಾಸ್ ಉಂಡು ಟಿಕೆಟ್ ಉಂಡು ಪನ್ನೊಂದುಲ್ಲೇರು ಅವು ದಾದಾ ಒಂಜಿ ಎಂಕ್ಲೆ ಪಂತನ ಎಡ್ಡೆ ಓಕೆ ವೆರಿ ನೈಸ್ ವೆರಿ ಇಂಟ್ರೆಸ್ಟಿಂಗ್ ಕ್ವಶನ್ಸ್ ಓಕೆ ಬೇದಲ ಪ್ರಶ್ನೆ ಉಂಟು ಇದ್ದಿ ಸರ್ ಎಂಕ್ಲೆ ಪ್ರೋಗ್ರಾಮ್ ಗೂ ಬರೋಡು ಅಂಚೆ ಬರ್ಪುನಿಂದ ಎಂಕ್ಲೆ ಒಂಜಿ ಪಂಡನ ಬಾರಿ ಎಡ್ಡೆ ಓಕೆ ದಾದ ಪನ್ಪರ್ ಐಕ್ ಟಿಕೆಟ್ ದಾಲ ಮಲ್ತೀಜ ಅಭಿಮಾನಿ ಅದು ಬರೋಲಿ ಪಾಸ್ ಒಂದು ವಿಐಪಿ ಪಾಸ್ ಒಂದು ಮಲ್ತದ ವಿಐಪಿ ಬೊಕ್ಕ ವಿವಿಐಪಿ ಬಂದು ಒಂಜಿ ಪಾಸ್ ಮಲ್ತದ ಸಂಚ ಅದೇನು ಕೊರೊಂದುಲ್ಲ ಬೊಕ್ಕ ನಿಕ್ಲೆ ಏರೆಗ್ಲ ಬರೋಲಿ ಮುಕ್ತ ಪ್ರವೇಶ ಓಪನ್ ಗ್ರೌಂಡ್ ಓಪನ್ ಫಂಕ್ಷನ್ ಒಂದುಂಡು ಸಂಜೆ ಅದು ಏರೆಗ್ ಒಲ್ಪಲ ಬತ್ತದ ಉಂತದ ಕಾರ್ಯಕ್ರಮ ಅಂತ ಹೋಲಿ ಬಂಧುಲು ಬತ್ತದಕ್ಕೆ ಎಂದದು ಕೊರಡು ಕಾರ್ಯಕ್ರಮ ಪರಿಪೂರ್ಣದ ಪಾತ್ರ ಮಾಡ್ಯಾರ ಓಕೆ ಸರ್ ನನ್ನೆಲ್ಲ ಪ್ರಶ್ನೆ ಉಂಟಾ ಓಕೆ ಎಸ್ ಥ್ಯಾಂಕ್ ಯು ಓಕೆ ಮಾತನಾಡ್ತಿದ್ದೇವೆ ತುಳು ಚಲನಚಿತ್ರರಂಗ ಬೆಳೀತಾ ಇದೆ ಬಾರಿ ಖುಷಿದ ವಿಷಯ ಬೆಳೆಯೊಂದುಂಡು ಸೊ ಅಂಚನೆ ಮಸ್ತ್ ಪಿಕ್ಚರ್ ಬರೋದು ನಾವು ಒಂಜಿ ಸಮಸ್ಯೆ ಆಪಣೊಂದು ಕೆಲವೊಂದ್ಸಲ ಥಿಯೇಟರ್ದ ಪ್ರಾಬ್ಲಮ್ ಆತನ್ ಅದೇ ಮಸ್ತ್ ಅದನ್ನ ಥಿಯೇಟರ್ದ ಪ್ರಾಬ್ಲಮ್ ಅವೇತೋ ಕನ್ನಡ ಫಿಲ್ಮ್ ಬರ್ಪುಂಡು ಆಯ್ತೊಟ್ಟಿಗೆ ತೆಲುಗು ತಮಿಳ್ ಮೂವಿ ಬಂದಾಗ ನಮ್ಮ ತುಳು ತಕ್ಲೆಗೆ ಥಿಯೇಟರ್ ತಿಕ್ಕು ಜನ ನಮ್ಮ ಸೈನ್ಸ್ ಉಂಡ್ರ ಅಪ್ಪಜಿ ದಾದ ಪನ್ಪಾರ್ನಿಕ್ ಸಮಸ್ಯೆ ಉಂಡವೆ ನಮಗೆ ನಮ್ಮ ಒಂಜಿ ಕ್ಯಾಟ್ಕದ ಲೆಕ್ಕಡ್ ಒಂಜಿ ನಮ್ಮ ಒಂಜಿ ಡಿಸಿಪ್ಲಿನ್ ಸಿಗ್ಬೋದು ಒಂಜಿ ಮನವಿ ಪೂರ ಕೊರ್ದಿತ್ತ ಅವು ಮಂತಿನ ಕಾರ್ಯಕ್ರಮ ಮಾಡಿದ ಬೊಕ್ಕ ಎಂಗ್ಲೆಗ್ ಐತ ಒಂಜಾತ್ ಪ್ರತಿಫಲ ತಿಕ್ಕುದುಂಡು ಒಂದ ಥಿಯೇಟರ್ ದಕ್ಲು ಒಂಜಾತ್ ಸ್ಪಂದನೆ ಕೊರೊಂದುಲ್ಲೇರು ದುಂಬು ಅಂಚೆ ಇಜ್ಜಾಂಡು ಬರೀ ತಾರತಮ್ಯ ಇತ್ತುಂಡು ಥಿಯೇಟರ್ ದಕ್ಲು ಅಂತ ಅಂತೇರು ಸಂಜೆ ಅದು ಅಕುಲ್ ಐತೆ ಎಂಗ್ಲೆಗ್ ಸ್ಪಂದನೆ ಕೊರ್ದು ಬಹುಶಃ ನನ್ನ ದುಂಬಗ್ ಇಂಚ ಆಪುಜಿ ಎಂಕುಲು ಐನತ್ ತುಳು ಚಿತ್ರಲೆಗ್ ಸಪೋರ್ಟ್ ಮನ್ಪುಲಕ ಎಂಕುಲು ಒಪ್ಪು ಬಾಣದು ಅಂಡ ಒಂಜಾತ್ ನಮ್ಮ ಮಲ್ಟಿಪ್ಲೆಕ್ಸ್ ಥಿಯೇಟರ್ ದಕ್ಲ ಒಂಜಿ ಅಕ್ಲೆ ಮಣ್ಣ ಮುತ್ತುದ ದಾಖಲೆ ಡಿಸಿಷನ್ ದೆಪ್ಪರ ಜಗ ವಿತ್ತೆಗ್ ಮನ್ಪೋಡು ಅಂಚಾದ ಅಕ್ಲೆ ಅಲ್ಪಲ ಅಪ್ರೋಚ್ ಆದ ಅಂಚಾದ ಅಕುಲ ಒಂತೆ ಎಂಗ್ಲೆಗ್ ಸಪೋರ್ಟ್ ಮನ್ಪೆ ಮಲ್ಟಿಪ್ಲೆಕ್ಸ್ ಬೋರ್ಡೆ ಆಪಣ ಮನ್ಪೋಡ ನಮ್ಮ ಜನಕ್ಕೂ ಬಿಸಿ ಆದ ಉಪ್ಪೇರು ನೈಟ್ ಟೈಮ್ ಪೋತು ಉಪ್ಪೇರು ಅನ್ನಗ ಮುಲ್ಪ ಆರ್ಡಿನರಿ ಥಿಯೇಟರ್ ಉಪ್ಪುಜಿ ನಂಜೆ ಸಮಸ್ಯೆ ಬಾರಿ ಮಲ ಸಮಸ್ಯೆ ಸೊ ಕುಡಂಜಿ ಕಾಲರ್ ಇಲ್ಲೇರ ಹಲೋ ಸರ್ ನಮಸ್ತೆ ಹಲೋ ಸರ್ ನಮಸ್ತೆ ಇರ್ನ ಪುದರ್ ಮಹೇಶ್ ಒಲ್ಪಡ್ದು ಕಾಲ್ ಮಾಡ್ತದಲ್ಲಾರ ಓಕೆ ಮಹೇಶ್ ಪಾತ ಇರ್ಲಿ ದಾದ ಪನ್ಪಾರನ್ ಅವೇ ತುಯೆ ಒಂಜಿ ಬಾರಿ ಖುಷಿ ಅನ್ನಂಜಿ ತುಳು ಚಲನಚಿತ್ರ 100 ಪಿಕ್ಚರ್ ಆತನ ಕಾರ್ಯಕ್ರಮ ಮಾಡ್ಕೊಂಡಿದ್ದಾರೆ ಖುಷಿ ಅಂತ ಅಭಿನಂದನೆ ಪಂಚಾಂಗ ಕಾಲ್ ಮಾಡ್ತೀನಿ ಓಕೆ ಬರೋಡಲ್ಲ ನೀವು ಮಾತಾಡಲ್ಲ ತಂದು ಬಲೆ ಶೋರ್ ಅವು ನಿಖಲ್ನ ನೇತಾರ ಪಮ್ಮಿ ಅಣ್ಣ ಆರನ ಪೂರ
ಒಂಜಿ ಬೇಲೆ ತೋನ ಬಾರಿ ಖುಷಿ ಆಮ. ಧನ್ಯವಾದ. ಓಕೆ 27 ತಾರೀಕಿಗೆ ಇರ್ ಪೋಪರತೆ ಖಂಡಿತ ಖಂಡಿತ. ಓಕೆ ಕಾಂಡನೆ ಒರ್ಮ ಗಂಟೆಗೆ ಇರಾವಲು ಉಪ್ಪೋಡು ಧ್ವಜಾರೋಹಣನಾಗೆ ಈ ಒರ್ಮ ಗಂಟೆಗೆ ಇರಾವಲು ಉಪ್ಪೋಡು ಗಣೇಶರಾವ್. ಓಕೆ ಖಂಡಿತ. ಓಕೆ ಸರ್ ಎಸ್ ಥ್ಯಾಂಕ್ ಯು. ಓಕೆ ಒಂದು ಬೇತೋ ಜನ ಉಳ್ಳೇರು ಕಾರ್ಯಕ್ರಮ ಬರ್ಪೇರು ಎಂಕುಲ್ ತೂಪೇರು ಪನ್ಪುನಂಚಿನ ಒಂಜಿ ಪಾತ್ರ ಉಂಡು ಸೊ ಅಂಚೆನೆ ಬೇತೆ ಜನಕ್ಲೆಗೆ ಮನ ಒಂಜಿ ಪಾತ್ರ ಎತ್ತನು ಟಿಕೆಟ್ ಇಜ್ಜಿ ಪನ್ಪುನಂಚಿನ ಒಂಜಿ ಪಾತ್ರ ಕ್ಲಿಯರ್ ಮಾಡ್ತಾರೆ ಸೊ ಅಂಚೆನೆ ದಾದಪುರ ಕಾರ್ಯಕ್ರಮ ಒಂದು ಪಂಡರ್ ಆಯ್ತೊಟ್ಟಿಗೆ ನಾನು ಕಾರ್ಯಕ್ರಮ ಐದು ಬೊಕ್ಕ ಅವು ಸಮುದಾಯ ನೀರ್ದ ಬೊಕ್ಕ ನಮ್ಮ ತುಳು ಚಿತ್ರದ ಒಂಜಿ ಹೀರೋ ಹೀರೋಯಿನ್ ಪೂರ ಸೇರ್ದು ಒಂಜಿ ಫುಲ್ ಒಂಜಿ ಅಂದ್ ಪ್ರೋಗ್ರಾಮ್ ಅಂತ ಡ್ಯಾನ್ಸ್ ಪ್ರೋಗ್ರಾಮ್ ಆ ಟೈಪ್ ಉಂಟು ಬೊಕ್ಕ ಬಲೆ ತೆಲಿಪಾಲೆ ಬೊಕ್ಕ ನಮ್ಮ ತುಳು ಸಿನಿಮಾದನೆ ಸಂಗೀತ ರಸಮಂಜರಿ ಕಾಲಿ ತುಳುತ್ತ ಮಂಚ ಮಲ್ತೊಂದು ಅವಳ ನಮ್ಮ ಇಡೀ ಫಿಲ್ಮ್ ಪ್ಲೇಬ್ಯಾಕ್ ಸಿಂಗರ್ ನಕುಲು ಆಕ್ಲೇನ್ ಪೂರ ಪಾರ್ದು ಒಂದ್ ಎಡ್ಡೆ ಟೀಮ್ ಮಲ್ತದ್ದು ಆಯ್ತಲ್ಲ ಪ್ರೋಗ್ರಾಮ್ ಅಂತಂದುಲ್ಲೇರು ಪೂರ ಮೈಟ್ಲ ಎಂಗ್ಲೆಗ್ ಬಾರಿ ಎಡ್ಡೆ ರೆಸ್ಪಾನ್ಸ್ ತಿಕ್ಕೊಂಡುಂಡು ಪೂರ ಲ್ಯಾಂಗ್ವೇಜ್ ಉಳ್ಳ ಕಾರ್ಯಕ್ರಮ ಬಾರಿ ಪೂರ ಮಂತ್ ಕೊರ್ಕ ಬಂದು ಪೂರ ಫಿದರ್ದೆ ಹೆಲ್ಪ್ ಮಾಡ್ತಂದುಲ್ಲೇರು ಸಪೋರ್ಟ್ ಮಾಡ್ತಂದುಲ್ಲೇರು ಓಕೆ ಅಂಚನೆ ನಮ್ಮ ಮುಖ್ಯಮಂತ್ರಿ ಬರ್ಪನಂಚಿನ ಟೈಮಿಂಗ್ಸ್ ಕಾರ್ಯಕ್ರಮ 6 ಗಂಟೆದ ಆಜು ಗಂಟೆಗೆ ಬರ್ತಾರೆ 7 ಗಂಟೆಗೆ ಸ್ಟೇಜಿಗೆ ಎತ್ತದ ಅಂಚ ಅಂತಂದು ಲೈಟ್ ಈ ವಿಶೇಷವಾದ ನಮ್ಮ ನ್ಯಾಷನಲ್ ಲೆವೆಲ್ ಇಂಟರ್ನ್ಯಾಷನಲ್ ಲೆವೆಲ್ ಸ್ಟೇಟ್ ಅವಾರ್ಡ್ ಗೆಂದಿನ ಚಿತ್ತಿನ ಮಕ್ಕಳಿಗೆ 6 CM ಬತ್ತು ಆನ ಕೈ ಇಟ್ಟು ಅಂತಂದಿಲ್ಲ ಮಾನತಿಗೆ ಆನ ಕೈ ಇಟ್ಟು ಸನ್ಮಾನ ಕಾರಣ ಆರಡ ನಮ್ಮ ಒಂಜಿ ಅರಿಸ್ಕೊಟ್ಬೇಡ ಒಂಜಿ ಮನವಿ ಕೊರೋಡೊಂದು ನಮ್ಮ ಸಮಸ್ಯೆ ಎರಡನೇ ಮೂಲೆ ಕೊರೋನಾದಲ್ಲ ಬಜೆಟ್ ಇಕ್ಕಿದಲ್ಲ ಮೂಲೆ ನಮ್ಮ ಇಂಡಸ್ಟ್ರಿಗೆ ಸ್ಯಾಂಕ್ಷನ್ ಮಾಡ್ತಾರೆ ಬಜೆಟ್ ಸಬ್ಸಿಡಿ ಸಬ್ಸಿಡಿ ಕೊರಿಯರ್ ತುಳು ಪ್ರೊಡ್ಯೂಸರ್ ಬಚಾವ್ ಇರತ್ತ ನಿಜ ಲವಂಜಿ ಪಾತ್ರ ಕೇಂದ್ರ ನೆಂಚುಂಡು ತುಳು ಚಲನಚಿತ್ರ ರಂಗಡ್ ತುಳು ಪಿಕ್ಚರ್ ಮನ್ಪೊಡು ಪನ್ಪಂಚಿನ ಪ್ರೊಡ್ಯೂಸರ್ಗ್ ಒಂದು ತಿಕ್ಕೊಂದುಂಡ ಚಾನ್ಸ್ ಪುರ ಆಪರ್ಚುನಿಟೀಸ್ ಪುರ ಪನಗ ಸಮ್ ಸಬ್ಸಿಡೀಸ್ ಪುರ ಸಮ್ ಪ್ರಾಬ್ಲಮ್ ಉಂಡು ಪನ್ಪಂಚಿನ ಪಾತ್ರ ಮಸ್ತ್ ಸಮಸ್ಯೆ ಉಂಡು ಓಕೆ ಸಬ್ಸಿಡಿ ಪ್ರಾಬ್ಲಮ್ ಅಂಚನೆ ಕೆಲವು ಫಿಲಮ್ ಮಾತ್ರ ಕೊಡ್ಪೇರತ್ತೆ ಸೊ ನಮ್ಮ ಅಂಚೆತ್ತಲ್ಲ ನಮ್ಮ ಪ್ರೊಡ್ಯೂಸರ್ ನಕ್ಲು ಒಂಜಿ ಡೈರಿಂಗ್ ಪಾಡೊಂದಿಲ್ಲ ಇತ್ತೆ ನಿಕ್ಲೆ ಗೊತ್ತಿಪ್ಪು 47 ವರ್ಷಡು 100 ಫಿಲಮ್ ಆಡ್ ನನಗ ರೀಸೆಂಟ್ಲಿ 3-4 ವರ್ಷದ ಹೆಚ್ಚು ಕಡಿಮೆ 50 ಫಿಲ್ಮ್ ಬರ್ತಂದ ಅಪ್ಪ ಆತ ಟರ್ಮ್ ದಾಲ ನಮಕನ್ನು ಅಂತಿಜಿ ಪಂಡ ಕಿನ್ನೆ ಬಜೆಟ್ ಇದ ಇತ್ತೆ ಈತ ಬಜೆಟ್ ಪಾಡೊಂದು ಮನ ಫಿಲಮ್ ಅಂತ ಒಂದು ಐಕ್ ಗವರ್ಮೆಂಟ್ ಸಬ್ಸಿಡಿ ತಿಕ್ಕಂದಾಡ ಆ ಸೀಮಿತ ಕಲಾವಿದನ ಒಂದು ನಮ್ಮ ವೀಕ್ಷಕರಿನದು ಒಂಚೂರು ಎಕ್ಸ್ಟೆನ್ಷನ್ ಮನ್ಪೇರ ಅಂದಾಡ ಸಬ್ಸಿಡಿ ಕೊರಿಯರ್ ನಮಗೆ ನನ್ನ ಎಡ್ಡೆ ಫಿಲಮ್ ಮನ್ಪೋಲ್ ಎತ್ತಾವ ನನ್ನ ಕಲಾರ ಮನ್ಪೋಲ್ ಎತ್ತಾವ ಉದ್ದೇಶ ಕರೆಕ್ಟ್ 4 ಪಿಕ್ಚರ್ ಕೊರೊಂದುಲ್ಲ ಇರುತ್ತೆ ಸಬ್ಸಿಡಿ 4 ಪಿಕ್ಚರ್ ಕೊರೊಂದುಲ್ಲ ಕೊಡವ ಭಾಷೆ ಬೇರೆ ಭಾಷೆ ಸೇರೊಂದು ಪ್ರಾದೇಶಿಕ ಭಾಷೆ ಬಂದು ಕೊರ್ಪನೆ ಆಯ್ತೆ ನಮ್ಮ ತುಳುಕುಂದೆ ಸಪರೇಟ್ ಆದ್ನು ಕೊರೊಂದು ಐತ ಬಗ್ಗೆ ಒಂಜಿ ಸೇರಿದ ಕಲಾವಿದ ಕೊರೊಂದುಲ್ಲ ಅಲ್ಪನೆ ಪಾತ್ರ ಇಡೊಂದುಲ್ಲ ಓಕೆ ಸರ್ ಬನ್ನಿ ಮಗ ಇಂಗ್ಲೆಂಡ್ ಕಲಾವಿದರ ಒಂಜಿ ನೀತಿ ಪೂರ ಸ್ಯಾಂಕ್ಷನ್ ಗವರ್ಮೆಂಟ್ ಆಪುನ ಮುಂದೆ ಆಮೇಲೆ ಬಜೆಟ್ ಆಪಿನ ಟೈಮ್ ಈ ತಿಂಗಳ ಲಾಸ್ಟ್ ಟೈಮ್ ಬಜೆಟ್ ಉಂಡು ಅಪ್ಪ ಇನ್ನಿತ ಎಲ್ಲೇ ಬತ್ತದ ಪಾತ್ರ ನಾವೇನೆ ಒಂಜಿ ತಿಕ್ಕನ ನಮ್ಮ ಕಲಾವಿದ ಪ್ರೊಡ್ಯೂಸರ್ ಒಂಜಿ ಉಪಯೋಗ ಓಪನ್ ಭಾವನೆ ನಮ್ಮ ಕಿಶೋರ್ ಡಿಸೈಡ್ ಮನೆ ಪಾತ್ರ ಇರ್ತಾರೆ ಪಪ್ಪೇಡ ಪಾತ್ರದಲ್ಲ ಬಾರಿ ಖುಷಿ ಆವದುಂಡು ನಿಕಲ್ನ ಇಂಟೆನ್ಷನ್ ತೂನಾಗ ಇಂಚಿನ ಒಂಜಿ ಪಾತ್ರ ಪ್ರಮಾಣ ಇಂಚಿನ ಒಂಜಿ ಕಾರ್ಯಕ್ರಮ ಮಲ್ತದ್ದು ಕುಮಾರಸ್ವಾಮಿಗೆ ಸಿಎಂ ಗೊತ್ತಾಪಿಲಕ ಮಂತಂದುಲ್ಲ ಅವಳ ನಮ್ಮ ಸ್ಟೇಟ್ ಗೊತ್ತಾಪಿಲಕ ಮಂತಂದುಲ್ಲ ನಮ್ಮ ತುಳು ಚಲನಚಿತ್ರ ರಂಗ ಪನ್ಪಿನ ಉಂಡು ಈ ಪ್ರಾದೇಶಿಕ ಭಾಷೆ ಉಂಡು ತುಳು ಪನ್ಪಿನಂಚಿನ ಅಲ್ಲ ಒಂಜಿ ಬೇಜಾರ್ ಪನ್ನಾಗ ನಮ್ಮ ತುಳು ಭಾಷೆ 8ನೇ ಪರಿಚಯದಾಗ ಹೋದಿಜ್ಜಿನ್ ಆಡ ಐಕ್ ಬೋರ್ಡ್ ಅದು ಕೆಲಸ ಮಾಡ್ಬಿಡಕ್ಲ ಅವೇತೋ ಜನ ಮಲ್ತೊಂದಿಜ್ಜರು ಕೆಲವು ಜನ ಮಲ್ತೊಂದಿಜ್ಜರು ಆಡ ನಿಕ್ಕುಲು ಈ ಭಾಷೆಗೆ ಬೋರ್ಡ್ ಅದು ಸೇವೆ ಮಲ್ಪೊಡ ಬಂದು ದುಂಬ ಇದ್ದಾರೆ ಸೊ ಐಕ್ ಒಂಜಿ ಎಡ್ಡೆ ಸ್ಟೇಜ್ ಲ ಮಂತಂದುಲ್ಲ ಸೊ ಹ್ಯಾಟ್ಸ್ ಆಫ್ ಅನ್ನ ನಿಕ್ಲೆ ನಿಜವಾದ್ಲ ಒಂಜಿ ತುಳು ಭಾಷೆ ಒರಿಪೋಡು ಪನ್ಪಂಚಿನ ಭಾಷಣ ವೇದಿಕೆಗೆ ಮಾತ್ರ ಸೀಮಿತ ಆಪಡು ಬಟ್ ಇಂಚಿನ ಗಣ್ಯ ವ್ಯಕ್ತಿ ನಕುಲು ದಾದ ಮಂತಂದುಲ್ಲೇರ ಅವೇನು ಮಲ್ಪುಡು ಪಂದು ತೂಪ ಒಂದುಲ್ಲೇರೆ ಅವೇನು ಪರ್ಫಾರ್ಮ್ ಕರೆಕ್ಟ್ ಆದ ಸ್ಟೇಜ್ ಬೋರ್ಡ್ ಸೊ ಅಂಚಿನ ಕರೆಕ್ಟ್ ಆದ ಪ್ಲಾನಿಂಗ್ ಮುಕ್ಕು ಮಂತಂದುಲ್ಲೇರೆ ದಾದ ಪನ್ಪರ ಅಂದ ನಿಕ್ಲೆ ಮುಜ್ಜನಟ ಒಂಜಿ ಪ್ರಶ್ನೆ ಕೇನುಡೆ ದಾಯಿ ತುಳು ಭಾಷೆಗೆ ಒಂಜಿ ಸಬ್ಸಿಡೀಸ್ ಸಮಸ್ಯೆ ಎಲ್ಲ ಬರೋದು ಪರಂದುಲ್ಲೇರೆ ದಾಯಿ ತುಳು ಭಾಷೆಗೆ ಒಂಚೂರು ರೀತಿ ತಾತ್ಸಾರ ಬರೋದುಂಡ ದಾದ ಒಂದು ಉಂಡೊಂದು ಈರು ದಾದ ಪನ್ಪರ ಪಮ್ಮಿ ಕುಡಿಯಲ್ ಬೇಲ್ ಅಂಚನದಲ್ಲ ಆವಂದನ್ ಮೊಟ್ಟೆ ಪೂರ ಸೇರ್ನ ವಾತಾಸರ ಏರ್ಲ ಮಲ್ಪೇರೆ ಜೊತೆ ನಮ್ಮ ಇಂಡಸ್ಟ್ರಿ ಬುಕ್ಕ ಕಲಾವಿದರು ಪೂರ ಎಲ್ಲ ಸೇರ್ನ ಏರ್ ದಾದ ಮಲ್ಪೇರೆ ನಮ್ಮ ಒಟ್ಟಾಂಡ ಅವೇ ದೃಢ ನಿರ್ಧಾರ ನಿಕಲ ಇಂಡಸ್ಟ್ರಿ ಬಗ್ಗೆ ಪನೊಂದಿಜಿ ಕೋಸ್ಟುಡ್ ಇಂಡಸ್ಟ್ರಿ ಬಾರಿ ಎಡ್ಡೆಡ್ ಪೋಂದುಂಡು ಓಕೆ ನೋ ಪ್ರಾಬ್ಲಮ್ ಅಡಕ್ಕೆ ಏನು ಪನ್ನಗ ನಮ್ಮ ತುಳು ಎಂಜಿನ ಕರಾವಳಿ ಪ್ರದೇಶ ಪನ್ಪನಂಚಿನ ತುಳು ಭಾಷೆ ಪನ್ಪನಂಚಿನ ನಿಕುಲ್ ನೆಕ್ಕೊಂಜಿ ಸ್ಥಾನಮಾನ ತಿಕ್ಕೋಡು ಪಂದು ಬೈಲ ಮಂತದುಲ್ಲ ಆಡ ಅಂಚಿನ ಬೇಲೆ ಬೇತೆ ಕೊಡಿದ ಒಂದು ಜೀನ್ ದಾದ ಪನ್ಪರ ನೆನ್ಕೇನು ತಮ್ಮ ಯು ಆರ್ ದ ರೈಟ್ ಪರ್ಸನ್ ಟು ಟಾಕ್ ಅಬೌಟ್ ದಟ್ ಸೊ ತುಳು ನಮ್ಮ ನಿಜ ತುಳುಕು ರಾತ್ರಿ ಬಗ್ಗೆ ಮಸ್ತ್ ಜನ ಪೊರ್ಮೊಂದುಲ್ಲೇರು ಮಸ್ತ್ ಜನ ಬೇರೆ ಬಂಗ ಬರೋದಿಲ್ಲೇರು ಅದು ತುಳುನು ನಮ್ಮ ಕಡಿತವಾದ್ಲ
ತಾತ್ಸಾರ ಬಂದು ಮೂಲು ಎಲ್ಲ ಮಲ್ತೊಂದಿಜ್ಜೆ ಖಂಡಿತ ಮಲ್ತೊಂದಿಜ್ಜೆ ಮೋಕೆ ಮಲ್ತೊಂದಿಲ್ಲ ಅಂಚಾದ ನಂಗೆ ಎನ್ಮನೆ ಉಚ್ಚಾಗಿ ಸೇರಿ ರಾಜಕೀಯದಕ್ಕೆಲ್ಲ ಪ್ರಯತ್ನ ಮಾಡ್ತಾರೆ ಪಾರ್ಲಿಮೆಂಟ್ ಆಸ್ಕರ್ ಫರ್ನಾಂಡಿಸೇ ಪಾತಿರ್ತಾರೆ ತುಳು ಸೊ ನಮ್ಮ ತುಳು ಆಡುಬಟ್ಟ ಎತ್ತದ ಮಣ್ಣದು ಅವನಾಗ ಅವಜಿ ಪದ್ಯ ಬಣ್ಣದು ಅರೆ ಫಂಡೆ ಸೊ ಅಪ್ಪಗ ತುಳು ಪರಿಚಯ ಸೇರ್ತಾರೆ ನಮ್ಮ ಮಾತೆಲ್ಲ ಸೇರ್ನಾಡ ರಾಜಕೀಯ ದಕ್ಕಲಾವಡ್ ಪಬ್ಲಿಕ್ ದಕ್ಕಲಾವಡ್ ನಮ್ಮ ತುಳುತ ಮಾತೆ ಸೇರ್ನಾಡ ಪರಿಚಯ ಸೇರ್ತಾ ಪ್ರಾರಂಭ ಹೆಚ್ಚಿ ಆ ಮನ್ಪುರ ಚಾನ್ಸಸ್ ಎಲ್ಲ ಉಂಡು ಬಟ್ ಎಂಕುಲದ ಈ ತುಳುತ್ತವು ಸ್ಪೆಷಲ್ ಆದ ಇಂಚೆ ಪ್ರೋಗ್ರಾಮ್ ಅಂತ ತುಳುತಕ್ಕ ಅಟ್ಲೀಸ್ಟ್ ದುಮ್ಮು ಪೋದಾನಾಗ ಅದ ಗೊತ್ತಾಪಣತ್ತ ಇಂಚೆ ಉಂಡು ತುಳುತಕ್ಲ ಈತ ಪ್ರೋಗ್ರಾಮ್ ಅಂದ್ರೆ ಈತ ಫಿಲಮ್ ಮಾಡಿಗೆ ಈತ ಯಕ್ಷಗಾನ ಆವಡು ಯಕ್ಷಗಾನ ಪಿದಾಡಿತ ಡೆಲ್ಲಿಡ್ಲ ಯಕ್ಷಗಾನ ನಡಪ ಸೋತು ಅಲ್ಪ ಒಂಜಿ ಸಂಘ ಒಂಜಿ ಯಕ್ಷಗಾನ ಉಂಟು ಬೆಂಗಳೂರು ಅಂತೂ ಆವಾಗ ಅವಾಗ ಅಪ್ಪಗಪ್ಪ ಕಾರ್ಯಕ್ರಮ ಒಂದುಂಟು ಫಾರಿನ್ ಆಡ್ಲ ಒಂದುಂಟು ಅಪ್ಪ ತುಳುತಕ್ಲನ ಈ ಪ್ರದರ್ಶನ ತುನ നല്ല ಇಂಪ್ರೂವ್ಮೆಂಟ್ ಆಪನ ಚಾನ್ಸ್ ಉಂಡು ಅಪ್ಪ ಈ ಭಾಷೆಲ್ಲ ಐಕೊತ್ತೊಟ್ಟಿ ಸೇರ್ತಾನೆ ದಾಯ ಸೇರ್ತಾಳೆ ಭೋಜಪುರಿ ಲ್ಯಾಂಗ್ವೇಜ್ ಸೇರಿದನಿಗೆ ಅಪ್ಪ ನಮ್ಮ ತುಳು ಈತ್ ಆಲ್ಮೋಸ್ಟ್ 10 ಲಕ್ಷ 15 ಲಕ್ಷ ಪಾತ್ರನಕ್ಲು ತುಳು ಪಾತ್ರನಕ್ಲು ಇಪ್ಪನಾಗ ನಮ್ಮ ಕಾವಂದಿರಾಗಿ ಪ್ರಯತ್ನ ಬರುವುದಿಲ್ಲ ದುಬೈ ತುಳು ಸಮ್ಮೇಳನ ಅಂಡ್ ಪೂರ ಇಂಚಿನ ಕಾರ್ಯಕ್ರಮ ಪೂರ ಮಲ್ತನ ತುಳು ಎನ್ಮನೆ ಖಂಡಿತವಾದ ಈ ಮೂಲಕ ಎಂಗ್ಲು ನಿಜವಾದ್ಲ ಎಂಗ ಖುಷಿ ನಾವೇನ್ ಈ ಪ್ರಶ್ನೆ ಬೋಡಿತ್ತು ನದಪನಗ ಅವೇತು ರಾಜಕಾರಣಿಗಳು ಸುಳ್ಳು ಆಶ್ವಾಸನೆ ಕೊರೊಂದಿಲ್ಲ ಅಂಡ ನಿಕುಲ್ ಅವೇನ್ ಮನ್ಪೋಡು ಪಂದು ಪೋಂದುಲ್ಲಾರ ಅಟ್ಲೀಸ್ಟ್ ನಿಕುಲ್ ಈ ಕಾರ್ಯಕ್ರಮ ಅಂತಂದ್ರೆ ಸರ್ ಪಂಡರ ಕಡೆ ನಮ್ಮ ತುಳು ಇಂಡಸ್ಟ್ರಿದ ಏರ್ ಕಲಾವಿದರ ಪುರಲೇರ್ ಮಲ್ಲ ಮಟ್ಟದ ಗುರುತಿಸೋಡು ಪಂಪನ ಆಸೆ ಉಂಡು ಆತ ಮಾತ್ರ ಅತ್ತ ನಿಕುಲ್ ಈ ಕಾರ್ಯಕ್ರಮ ಮನ್ಪಲೇಡ್ ನಮ್ಮ ತುಳು ಭಾಷೆನ ನಮ್ಮ ಮಲ್ಲ ಮಟ್ಟದ ಗುರುತಿಸವನಂಚಿನ ಕಾರ್ಯಕ್ರಮ ಅಂತಂದುಲ್ಲಾರ ಸೊ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ದಟ್ ಬಂದ್ ಸೊ ಕೊನೆಯದಾಗಿ ಹೇಳಬೇಕು ಮಾತಾಡಬೇಕು 27ಕ್ಕೆ ನಡೆಯುವಂತಹ ಕಾರ್ಯಕ್ರಮದ ಬಗ್ಗೆ ಲಾಸ್ಟ್ ಅದು ಲಕ್ಷ್ಮೀಶ್ ಅವರು ದಾದ ಪಂಪರಂಜಿ 27ನೇ ಕಾರ್ಯಕ್ರಮಕ್ಕೆ ನಡೀತಾ 27ನೇ ಕಾರ್ಯಕ್ರಮ ನಮ್ಮ ತುಳು ಚಿತ್ರರಂಗದ ಒಂಜಿ ಮಲ್ಲ ಸಾಧನೆನು ಮಾತೆರೆಗ್ಲ ತೋಜಾವನ ಚಿತ್ತಿನ ಒಂಜಿ ಬೇಲೆ ಮಲ್ತೊಂದುಲ್ಲ ಅದು ಮಾತೆರ್ಲ ಆದಿದ ದಿನ ತಾನಿ ಕಾಂಡ 9 ಗಂಟೆಗೆ ಎಂಗ್ಲೊಟ್ಟಿಗೆ ಬತ್ತು ಸೇರೋದು 10 ಗಂಟೆ ಮುಟ್ಟಲ್ಲ ಉಪ್ಪೋಡು ಕಾರ್ಯಕ್ರಮ ಪೊರ್ಲು ಮಲ್ತುಕೊಂಡು ಬಂದು ನಿಕಡ ಅಧ್ಯಕ್ಷರನ್ನ ಜನ ನಮ್ಮ ಕಾನೂನು ಸಲಹೆಗಾರನ ಪರವಾದ ನಿಕಡ ರಿಕ್ವೆಸ್ಟ್ ಮಲ್ತೊಂದಲ್ಲ ಓಕೆ ಎಸ್ ಅಧ್ಯಕ್ಷರು ಈತ ಬಾರಿ ಮಲ್ಲ ಪೊರ್ಲುದ ಪ್ರೋಗ್ರಾಮ್ ಅಂತಂದಲ್ಲ ಕುಡನ್ಸಲ ತುಳುವೇರ ತುಲಿಪಾಂಡ್ ಸಿಪಿಎಲ್ ಆಂಡ್ ಸೊ ಇತ್ತಂಜಿ ಬಾರಿ ಮಲ್ಲ ಪೊರ್ಲುದ ಬಾರಿ ಮಲ್ಲ ಗೌಜಿ ಗಮ್ಮತ್ತದ ಕಾರ್ಯಕ್ರಮ ಎಲ್ಲ 27 ತಾರೀಕು ನಡಪನ ಕಾರ್ಯಕ್ರಮ ಇಂದು ನಮ್ಮನೇ ಕಾರ್ಯಕ್ರಮ ನಮ್ಮ ತುಳುವೇರಿನ ಕಾರ್ಯಕ್ರಮ ನಿಖಿಲ್ ಪೂರ ಎಲ್ಲ ಬರ್ತದೆ ಈ ಕಾರ್ಯಕ್ರಮ ಯಶಸ್ವಿ ಮಲ್ತುಕೋರು ಬಂದು ಈ ಮೂಲಕ ಕೇನೋನ್ವಿ ಎಸ್ ಸರ್ ಎಂಕ್ಲೆ ಸಿಪಿಎಲ್ ಕ್ರಿಕೆಟ್ ಮನ್ಪನಾಗ ಏತ್ ಯಶಸ್ಸು ಸಿಕ್ಕದಲ್ಲ ಆಯ್ತು ಡಬಲ್ ಯಶಸ್ಸು ತುಳುವೇರು ತುಳಿಪಿಡ್ ಸಿಕ್ಕದಲ್ಲ ಆಯ್ತು ರಡ್ಡದಲ್ಲ ಟಾಪ್ ಆಪ್ ನಂಚಿನ ಕಾರ್ಯಕ್ರಮ ಒಂದು ಅಪ್ಪ ಮಾತೆಲ್ಲ ಬತ್ತು ಕಾರ್ಯಕ್ರಮ ಕೊರಿಯಂದ ನಮ್ಮ ತುಳುವೇರ ಜಾತ್ರೆ ಬಂದ್ಬು ನಾವು ಬಾಕಿದ ಜಾತ್ರೆ ಫಂಕ್ಷನ್ ಕೊರಿಪ್ನ ನಾನು ಬಿಡ್ದು ಈ ತುಳುವೇರಿಂದ ನಮ್ಮ ಜಾತ್ರೆ ಪಂಡದು ನಮ್ಮ ಕ್ಲನ ಪಂಡದು ಗೆಟ್ ಟುಗೆದರ್ ಹಾಕ ಕಲಾವಿದರನ ಒಂಜಿ 100 ಜನಕ್ಕೆ 100 ಜನ ಪ್ರೊಡ್ಯೂಸರ್ ನಕ್ಲು ಅದ ಡೈರೆಕ್ಟ್ ನಕ್ಲು 7 ಜನಕ್ಕೆ ನುಪ್ಪು ಕೊಡ್ತಾರ ಅಕ್ಲ ಒಂಜಿ ಮಾನದಿಗೆ ಮನ್ಪಾದ್ ಅಕ್ಲೊಟ್ಟಿಗೆ ನಮ್ಮಲ್ಲ ಒಂಜಿ ಶೇರ್ ಪಡಕ ಪನ್ಪುನ ಕಾರ್ಯಕ್ರಮ ನಿಕ್ಕ ಮಾತೆಲ್ಲ ಬರ್ತದೆ ಹೆಂಗ ಕಾರ್ಯಕ್ರಮ ಯಶಸ್ಸು ಮಂತ್ ಕೊರ್ಲೆ ಪಂಡ ನಿಕ್ಕ ಓಕೆ ಎಸ್ ಪಂಬ್ಯಾಡ ಬಂಡರ ಬಾರಿ ಪೊರ್ಲು ಇಷ್ಟದ ಪಿಕ್ಚರ್ ಪನ್ನಾಗ ಏಸ ಬಂಡದು ಲಕ್ಷ್ಮೀ ಶರ್ನ ಇಷ್ಟದ ಪಿಕ್ಚರ್ ಓ ನಮ್ಮ ತುಳುಟು ಸದಾನ ಪೂರ ಓ ಒಂಜಿ ಪರಡ ಹಾಕೊಂಡು ಪೂರ ಆಗ್ಲಿಕ್ಕೆ ಇಷ್ಟನೇ ಅದ ಒಂಜಿ ಓನಲ್ ಒಂಜಿ ಪಾಡು ಅಂತ ಪಾಡ್ಲಿ ಓವಲ್ಲ ಪರಡ ಪೂರ ತುಳು ಓವಲ್ಲ ಒಂಜಿ ಪರಡ ಹಾಕೊಂಡು ಆಗ್ಲಿಕ್ಕೆ ಒಂಜಿ ದುಮ್ಮದ ಒಂಜಿ ಸಾಂಗ್ ಇಡ್ತು ಬೇರೆ ಒಪ್ಪುನ ದುಮ್ಮದ ಪಗೆತ ಬುಗೆದ ಆಯ್ತು ಒಂಜಿ ಸುಮಾರು ಪಾತ್ರಕ್ಕೂ ಪೂರ ಬಾರಿ ಇಷ್ಟ ಮೊಗೆದ ಸಿಂಗಾರಿ ಅದಕ್ಕೂ ಸುಮಾರು ಓಕೆ ಓಕೆ ಅದು ಪಿಕ್ಚರ್ ಬಂದ್ಕೊಂಡಲ್ಲ ಸುಮಾರು ಪಿಕ್ಚರ್ ಬೈದು ಪ್ರಶಸ್ತಿ ಕಂತು ಕೊಡ್ತಾರೆ ಅಂಚೆ ಅದು ಎಲ್ಲ ಎಕ್ಕಸಕ ಪದ್ಯ ಇಷ್ಟ ಅದನ ಅವು ಅವು ಲಾಂಚೆ ಆಡಲ್ಲ ಒಂಜಿ ಇಷ್ಟದ ಫಿಲ್ಮ್ ಬಂದು ನೂದನ ಪಿಕ್ಚರ್ ನಮ್ಮ ಪೋಂದುಲ್ಲ ಪೋತ ಐತ ನಡುಟು ಓಂಡ್ಲ ಒಂಜಿ ಬೋರ್ಡ್ ಬನ್ನಗ ಅದು ಅಧ್ಯಕ್ಷರು ಪಂಡಿರಿ ಎಸ ಬಂದದು ಇರೆಗ್ಲ ಓಕೆ ಸುಮಾರು ಪಿಕ್ಚರ್ ಉಂಟು ಓಕೆ ಎಸ್ ಎಸ್ ಸರ್ ಇರೆಗೆ ಬಾರಿ ಇಷ್ಟದ ಪಿಕ್ಚರ್ ಬನ್ನ ಸ್ಟಾರ್ಟಿಂಗ್ ನಮ್ಮ ತುಳುನು ಪಿದೇಲೆ ತಂದು ಪೋದು ಮನ್ ಪೈನಂಚಿನ ವಿಜಯ್ ಕುಮಾರ್ ಕೊಡಿಯಾರ್ ಬೈಲದ ಮನ್ನ ಪಡ ಬಾಂಬೆಡ ಒಂಜಿ ಶೂಟಿಂಗ್ ಪುರ ಮಂತ್ ಕೊರ್ನು ಅವು ಬಾರಿ ಶೋಕ್ ಅದ ಖುಷಿ ಆಂಡ್ ದಯಮಾಡಿ ನಮ್ಮ ಪಿದೇಗ್ಲ ಎತ್ತು ಬೊತ್ತಾ ಉಂಡು ಆತನೆಟ್ಟ ನಮ್ಮ ಲಿಮಿಟ್ಸ್ ಪುರ ಆಡುಂಟು ಎತ್ತಿಜ್ಜಾಂಡ್ ಅದು ಒರಿಯೋದು ರಸ್ ಅವು ಒರಿಯೋದು ರಸ್ ಅನ್ನ ಒರಿಯೋದು ರಸ್ ಅಲ್ಲದ ಅವು ಬಾರಿ ಶೋಕ್ ಆತ ಅಂದ್ ತುಳು ಇಂಡಸ್ಟ್ರಿಗೆ ಕಮರ್ಷಿಯಲ್ ಟಚ್ ಕೊರ್ನಂಚಿನ ಐಟ್ ನಮ್ಮ ಅಂಬೇರ್ ಬರ್ತದೆ ಬಾಂಬೆ ಸಿಂಗರ್ ಬರ್ತದೆ ಸಾಂಗ್ ಪನ್ನವು ಸೊ ಅವಾಗ ಅಲ್ಪ ಪಿದೇ ಕನತ್ತು ನಮ್ಮ ಅದಕ್ಕೆ ಸಾಂಗ್ ಪಂಡಿರ್ನಾಂಡ ಉದಿತ್ ನಾರಾಯಣ ಸಾಂಗ್ ಪಂಡೆ ಅಪ್ಪಗ
ನಮ್ಮ ಲಿಮಿಟ್ ಜಾಸ್ತಿ ಅವ್ನು ಪೋಂಡ್ ಬಂದಿತ್ತೆ ಬಾಂಬೆಗೆ ಎತ್ತದ ಅಲ್ಪಡ ಒಂದು ಶೂಟಿಂಗ್ ಆಂಡ ಸುರೇಶ್ ಅಂಚನ ಅವು ಬಾರಿ ಶೋಕ ಆಯ್ತು ಬೊಕ್ಕ ಪಿದೆ ಉರ್ಲ ಶೂಟಿಂಗ್ ಆಂಡ ಅರ್ಜುನ ನೀರ ಬೊಕ್ಕ ಬಾಕಿದ ಫಿಲಂ ಪೂರ ಪಿದೆ ಇಲ್ಲ ಉಂಡ ಅಪ್ಪ ನಮಕ್ ಒಂಜಿ ಪ್ಲಸ್ ಪಾಯಿಂಟ್ ಅಲ್ಪಡ್ದು 6 ಮಂತ್ ನಿಜವಾದ ಲಾಸ್ಟ್ ಅಧ್ಯಕ್ಷರ್ ನಮ್ಮ ಮಾರ್ಕೆಟ್ ದ ಬಗ್ಗೆ ತುಳು ಇಂಡಸ್ಟ್ರಿ ಮಾರ್ಕೆಟ್ ದ ಬಗ್ಗೆ ದಾದ ಬಂದ್ಪಾರ ಬಾರಿ ಎಲ್ಲಿಯ ಮಾರ್ಕೆಟ್ ಏನ್ ಪ್ರೊಡ್ಯೂಸರ್ ಪಿಕ್ಚರ್ ಬಂದಾಗ ತುಳು ಫಿಲ್ಮ್ ಎಲ್ಲ ಬಜೆಟ್ ಎಲ್ಲ ಬಂದ್ಪೇರು ಎಲ್ಲ ಮಾರ್ಕೆಟ್ ಬಂದು ಇತ್ತ ಪಿಕ್ಚರ್ 1 ಕೋಟಿ ರೂಪಾಯಿ ಮೆತ್ತು ಹೋಗ್ಬೋದು ಪಿಕ್ಚರ್ ಆಂಡಲ ನಲ್ಲ ಪಿಕ್ಚರ್ ಕಂಡ ಈ ಉದ್ಯಮ ನಲ್ಲ ಯಶಸ್ಸು ಸಿಗ್ಬೋದು ಎತ್ತೊಂಡು ಬಂದೇನು ಖಂಡಿತ ಬಂದ್ಪೇರು. ಓಕೆ ಒಂಜಿ ಲಾಸ್ಟ್ ಮಾತ್ರ ನಾಟ್ ಬಟ್ ದ ಲೀಸ್ಟ್ ದಾದ ಬಂದಾಗ ಇಂಡಸ್ಟ್ರಿ ಕೆಲವು ಜನ ಮಿತ್ತು ಮನಸ್ತಾಪ ಉಂಡು ಕೆಲವು ಜನ ಕ್ಲೇಕ್ ಪುರ ದಾದ ಬಂದ್ಪಾರ್ ಒಂಜಿ ಇಲ್ಲರ ಪೂರೇ ಇಲ್ಲನೇ ಸರಿ ಮಲ್ಪೇರೆ ಅಪ್ಪುಜಿ ಇಂಡಸ್ಟ್ರಿ ಅವು ಉಪ್ಪುನತೆ ಖಂಡಿತ ಪೂರ ಸರಿ ಆಪುಂಡು ನಮ್ಮ ಮಕ್ಳೇ ಏರ್ಲೈಟ್ ಏನ್ ಮಲ್ಲ ಬಂಪಿನ ಬುಡ್ತು ಇನ್ನು ಪೂರ ಒಂಜೆ ಅಪ್ಪನ ಜೋಕ್ಲು ಬಂದು ಎಂದ ಯಾಪಲ ನಮ್ಮಲ್ಲ ಇಂದು ಬರಂದು ಬಂಪಿನ ಒಂಜೆ ಆಶ್ವಾಸನೆ. ಓಕೆ ಎಸ್ ವೀಕ್ಷಕರೇ, ಇದು ಈ ಹೊತ್ತಿನ ವಿಶೇಷ. ಕ್ಯಾಟ್ಕ ನಮ್ಮ ಕೋಸ್ಲೂಡ್ ಕಲಾವಿದರ ಮತ್ತು ತಂತ್ರಜ್ಞರ ಒಕ್ಕೂಟ ಒಂದು ಒಳ್ಳೆಯ ಕಾರ್ಯಕ್ರಮ ಮಾಡ್ತಾ ಇದೆ. ಬಲ್ಲಮಟ್ಟೆಡ್ ಒಂಜಿ ಕಾರ್ಯಕ್ರಮ ಆರಂಡು 27 ತಾರೀಕಿಗೆ ಐತಾರ ನಮ್ಮ ತುಳು ಇಂಡಸ್ಟ್ರಿ ದಕ್ಕಲು ಅಂಚನೆ ಕಲಾವಿದರ ಅದು ಕೂಡ ಅಂಚನೆ ನಾಯಕ ನಟ ಅದು ಕೂಡ ನಟಿ ಅದು ಕೂಡ ಸೊ ಅಂಚನೆ ಸನ್ಮಾನ್ಯ ಮುಖ್ಯಮಂತ್ರಿ ಕುಮಾರಸ್ವಾಮಿಲ ಬರೊಂದುಲ್ಲರೆ ಈ ಕಾರ್ಯಕ್ರಮಕ್ಕೆ ಅವೇತೋ ಕನ್ನಡ ಚಲನಚಿತ್ರರಂಗದ ಸ್ಟಾರ್ ಬರೊಂದುಲ್ಲರೆ ಯಶ್ ಬರೊಂದುಲ್ಲರೆ ಸೊ ಅಂಚನೆ KGF ದ ಅನೇಕ ಸ್ಟಾರ್ ಬರೊಂದುಲ್ಲರೆ ಇಂಡಸ್ಟ್ರಿ ಕನ್ನಡ ಇಂಡಸ್ಟ್ರಿ ವಾಣಿಜ್ಯ ಮಂಡಳಿದ ಓಕೆ ಕನ್ನಡ ವಾಣಿಜ್ಯ ಮಂಡಳಿದ ಕ್ಲಬ್ ಪ್ರಮುಖರು ಬರೊಂದುಲ್ಲರೆ ಸೊ ಬಾರಿ ಪೊರ್ಲದ ಕಾರ್ಯಕ್ರಮ ಒಂಜಿ ಪಾತ್ರ ಪಂಡರೆ ತುಳು ಚಲನಚಿತ್ರರಂಗ ದಾದಾ ಪಂದ್ ನಮ್ಮ ರಾಜ್ಯ ಮಟ್ಟಕ್ಕೆ ಗುರುತಿಸೋಡು ಬಂದಾದ ಆಲ್ರೆಡಿ ರಾಜ್ಯ ಮಟ್ಟದ ನಮ್ಮ ಗುರುತಿಸದ ಆತಂಡ್ ಇತ ರಾಜ್ಯ ಮಟ್ಟದ ಸ್ಥಾನಮಾನ ದೇಶ ಮಟ್ಟದ ಸ್ಥಾನಮಾನ ನಮಕ್ ಬೋಡು ಸೊ ಐಕ್ ದುಂಬುಪೋದು ಈ ತುಳು ಚಲನಚಿತ್ರರಂಗದ ಕುಲು ಕ್ಯಾಟ್ಕದ ಕುಲ್ ಬೇಲೆ ಮತ್ತೊಂದು ಸೊ ಮುಕ್ಲೆ ನಿಜವಾದ ನಮ್ಮ ಸಪೋರ್ಟ್ ಕೊರೋಡು ಎಂಚ ಸಪೋರ್ಟ್ ಕೊರೋಡು ಪನ್ನಾಗ 27 ಗಾಪಿನ ಕಾರ್ಯಕ್ರಮಕ್ಕೆ ನಮ್ಮ ಮಾತಪೋಡು ಮೊಕ್ಲೆಗೆ ಸಪೋರ್ಟ್ ಮಾಡ್ಕೊಡಪ್ಪ ಅಂದಕ್ಕೆ ಒಂದು ಇತ್ತದ ವಿಶೇಷ ನಿರಂತರ ಸುದ್ದಿ ಹಾಗೂ ಮನೋರಂಜನೆಗಾಗಿ ನೋಡ್ತಾ ಇರಿ ನಮ್ಮ ಕುಡ್ಲ 24 ಇಂಟು 7.